ಹಣ್ಣೊಂದು ಬತ್ತಿನ ದೈಕ್ಲು ಬದುಕುಣಿಗೆ. ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಾನು ಎತ್ತೆ 4 ಗಂಟೆ ಅಂಡು ಶನಿವಾರ ಇನ್ನಿ ಅಮ್ಮನೆಲ್ಲಾರ್ದು ಯಾನು ಒಂತೆ ಪೂತೆ ಕೊಡದಿತ್ತೆ. ಅವು ತೊಟ್ಟೆಡು ಪಾಡ್ದಿತ್ತೆ, ಬಟ್ ಅವು ಇತ್ತೆದ ಬರ್ಸಾಗ ಪೂರ ಬಗ್ಗೊಂದುಂಡು ಅಂಚ ಕೋಡೆಂಬೇಡ ಪಾಟ್ ಕೊನರಿಯರ ಬಂದಿತ್ತೆ. ಅಂಚ ಕೊಡೆ ಶುಕ್ರವಾರತೆ ಕಮ್ಮಿ ಹಿಡು ತಿಕ್ಕೊಂಡು ಅಂಚ ಕೊಡೆ ಪಾಟ್ ಕೊನ ತಿತ್ತಿರು. ಇನ್ನು ಇತ್ತೆ ತೊಟ್ಟೆಡಿತ್ತಿರ ದೈಕ್ಲೇನು ಪೂರ ಪಾಟ್ಗೆ ಪಾಡೋಡು. ಐಕ್ ಇತ್ತೆ ನಾನು ವೀಡಿಯೋ ಮಾಡ್ತಂದಿಲ್ಲ ಬ್ಲಾಗ್ ಪಾಡ್ಕಂಡು ಬೇತದಾಲ ಕಂಟೆಂಟ್ ತಿಕ್ಕುತ್ತೈತೆ. ಅಂಚ ಬೇತೆ ಮಣ್ಣೆಲ್ಲ ಕೊಣತಿದ್ದೆ ಐಟಿತ್ತಿರ ಮಣ್ಣೆಲ್ಲ ಇತ್ತೆ ಹೊಸ ಮಣ್ಣುಗಳ ಮಿಕ್ಸ್ ಮಾಡ್ತಿದ್ದು ಚಟ್ಟಿಗೆ ಪಾಡ್ದ ಪಾಡ್ದ ಲೇಟ್ ಆಂಡ ಬೊಕ್ಕ ಬಾಳೆನು ಬೇರೆ ತೋಟ ಬೇರೆ ಬೆತ್ತ ಕಟ್ಟಿರ ಇಜಿನಾಯ ಬುಡ್ಕುಜು ಈಗ ಬೇಗ ವೀಡಿಯೋ. ಯಾನು ಒಂಜಿ ಚಟ್ಟಿಗೆ ಮಣ್ಣು ಪಾಡ್ದು ದೈ ಪೂರ ನಡೊಂದು ಇತ್ತೆ ಅಪ್ಪಗ ಬೇರೆ ಬತ್ತು ಬಂಡೇರಿ ಅವು ಮಣ್ಣಿ ಚಂಡಿ ಮಣ್ಣು ಅಂತ ಇತ್ತ ಬಡ್ಸಾಗ ಚಂಡಿ ಆತನತ ಅಂಚ ಐಕ್ ಪೊಯ್ಯ ಮಿಕ್ಸ್ ಮಂತದ ಅರ್ದುಕ್ಕ ದಿಂಜ ಹೊಡಿತಾನು ಮಣ್ಣು ಪಾಡೊಡಿತ್ತುಂಡು ದೈ ನಡೊಡಿತ್ತನು ಬಂಡೇರಿ. ಅಂಚ ಐಕ್ ಯಾನು ಬೊಕ್ಕ ಆ ದೈ ನಡ್ದಿತ್ತೈತೆ ಐನು ಪಿರಾದೆತ್ತದು ಪೂರ ಪೊಯ್ಯೇನು ಪೂರ ಮಿಕ್ಸ್ ಮಂತದು ಫುಲ್ ಒಂದು ಮಂತದು ಮಿಕ್ಸ್ ಮಂತನ ಹಿಡ್ದಕ್ಕ ಪಿರ ನಡ್ನೆ ತುಳ್ಯಾರು ಪೊಯ್ಯ ಕೊಣತ್ ಪಾಡಿರ ಯಾ ಮಿಕ್ಸ್ ಮಂತೊಂದುಲ್ಲೆ. ಬಟ್ ಅವು ಬುಕ್ಕಲ ಗಟ್ಟಿ ಗಟ್ಟಿ ಮಣ್ಣ ಅಂಡೆ ತುಳಿ ಒಂಥರ ಉಂಡೆ ಉಂಡೆ ಮಿಕ್ಸ್ ಏತು ಮಂತೆ ಪಾಟ್ ಉಂಡತೆ ಐತ ಒಟ್ಟೆಗೆ ಕಲ್ಲು ಪೂರ ದೀದು ಅರ್ಧಕ್ಕ ಮಣ್ಣು ಪೂರ ದಿಂಜದು ದೈ ನಡೊಂದಿತ್ತೆ. ಕಲ್ಲು ದಾಯಿ ದೀಡ್ನೆ ಪಂಡ ಅವು ಇತ್ತೆದ ಬರ್ಸಾಗ ಮಣ್ಣು ಫುಲ್ ಗಟ್ಟಿ ಗಟ್ಟಿ ಇಪ್ಪುಂಡತೆ. ಅಂಚ ಅವು ನೀರು ಪೋಪುನ ತೂತು ಕ್ಲೋಸ್ ಆಂಡ ಬುಕ್ಕ ನೀರು ಪೋಪುಜಿ ಪಂದು ಕಲ್ಲು ದೀಡೊಂದಿತ್ತೆ. ಆ ಕಲ್ಲು ದೀಡ್ನ ಮಣ್ಣು ಐತ ಎಡೆಕ್ಕೆ ಪೋದು ಉಂಟು ಜತೆ ಅಂಚ ತುಳಿ ಯಾನು ದೈ ಆಲ್ರೆಡಿ ಒಂದು 3-4 ಪಾಟ್ಗಳ ನಡ್ದಾಂಡು ಬೊಕಲ ನನ್ನೆಲ್ಲ ರಡ್ಡು ಮೂಜಿ ದೈ ಇತ್ತಂಡೆ ಒಂದು ರಡ್ಡು
ರೆಡ್ ದೈನ ಅವು ಬ್ಲ್ಯಾಕ್ ತೊಟ್ಟೆಗೆ ನಡಿಯೆ ಬೊಕ್ಕ ಬೊಕ್ಕ ರೆಡ್ ದೈನ್ಯಾನ ಗೋಣಿಗೆ ಹಿಂಜದಿ ಪೆಂಕ್ಲೆಗ್ ಲಾಸ್ಟಿಗೆ ಅಂತ ಪುಷ್ಪ ಬೆಂಕ್ಲೆಗ್ ತುಲೆ ಪೆರ್ದಿದ್ದಿತ್ತೆ ಅವು ಅರ್ಧೋಡೆ ಕಟ್ಟಾದಿತ್ತೇನೆ ಐಕ್ ನಿಕ್ಲೆಗಿತ್ತೆ ಮಂತ್ರ ನಿಕ್ಲೆ ಪುಷ್ಪ ಎಲ್ಲ ಬಂದಿತ್ತೆ ವೀಡಿಯೋ ಮಂತಿಲ್ಲ ಪಿರಾ ಮಂತಿ ಬ್ಯಾಕ್ ಕ್ಯಾಮರಾ ಮಂತೆ ರೆಡ್ ದೈ ಒರಿದಿತ್ತಿರು ಚಟ್ಟಿ ಯಾರ್ಜಿ ಐಕ್ ಗೋಣಿಡು ಜಿಂಜಾಯ ಎಂದು ನೆಲ ಗುಲಾಬಿ ಬಂದು ಕೆಲವೊಂಜಿ ದೈ ಅಲ್ಪಲ ಉಂಡು ಐನು ಬೇತೆ ಚಟ್ಟಿ ಕೊನಾಡಾತೆ ನಾನು ಯಾರ್ಜಿಂದು ನಾಳೆ ಚಟ್ಟಿ ಅಂಚ ಐತೆ ಒಂಜಿ ಕೆಲವೊಂಜಿ ದೈ ಅಮ್ಮನ ಇಲ್ಲಾರ್ದು ಯಾನು ಕಂಡೊಂದು ಬತ್ತಿತ್ತೆ ಕಣ್ಣೊಂದು ಬತ್ತಿನ ದೈಕ್ಲು ಬದುಕುಣಿಕೆ ಅಂಚ ಇಂದು ತಿಳಿ ಇಂದು ನಿತ್ಯ ಪುಷ್ಪ ನಿತ್ಯ ಪುಷ್ಪ ಅಂದ್ ಮಾಡ್ತಾರೆ ಅವು ಇವಾಗ ಇನ್ನೊಂದಿದ್ದು ಐತಲ್ಲಿ ನೆಟ್ ಆಲ್ರೆಡಿ ಪೂಳ ಒಂದುಂಡು ತುಲೆ ತೋಜುನ ತಿನ್ನಿಕ್ಲೇಗ ತುಲೆ ನೆಟ್ ಒಂಜಿ ಮುಗ್ಗುಲು ಉಂಡುಲಿ ತೋಜುನದು ಆಯ್ತಾನ ಗೊತ್ತಿಜ್ಜಿ ತುಲೆ ಮುಗ್ಗು ಅಂಚ ಅಮ್ಮ ಈ ವಿಡಿಯೋ ಮಿನಿತ್ತು ಎರಡ ಏಪ ಕಂಡೊಂದು ಪೋಯ ಅಂದ್ ಪನ್ನಿರು ಅಂಚ ನನ್ನಲು ಸುಮಾರು ದೈ ಉಂಡೈನು ಬೇತೆ ಚಟ್ಟಿ ಕೊನೆಸದ ಪಾಡುಡು ಅಂಚ ಮುಲ್ಪದ ಕೊರೆದಾಕಲು ತೋಡು ನೀರು ಪೋಂದುಂಡ ಇನ್ನು ತೀಯರೇನು ಬರ್ತಿದ್ದೀರ ಅಲ್ಲೆಲ್ಲ ಪೋಂದಿಲ್ಲೇರ ಅಂತ ಅಂಚ ಅಸಲು ಪಿರಾತಿಯಾಗಿ ತೋಂದಿಲ್ಲೇರು ಅಂಚ ವಿಡಿಯೋ ಉಂಟು ಅಂಚ ಅರ್ಧೋಡು ಕಟ್ ಮಾಡಿದೆ ಇನಿ ಜೋಕುಲೆಗ್ಲ ರಜೆ ಶನಿವಾರ ಅಂದತ್ತು ರಜೆ ಇನಿ ಜೋರು ಬರ್ಸ ಬರ್ಪುಣಂದು ರಜೆ ಕೊರಿಯರು ಅಂಚ ಇತ್ತೆಲ್ಲ ಬರ್ಸ ಪಂತೊಂದುಂಡು ಯಾನ ಬರ್ಸ ಬರ್ಪುನಿಕ್ಕು ದುಂಬು ಒಂದೊಂಜಿ ಬೇಲೆ ಅವನಾಡು ಪಂದು ಬೇಗ ಬೇಗ ಮಂತನೆ ಅಂಚ ಬೇಲೆ ಇದು ದೈಕ್ಲೇನು ಪುರೊಂದು ಮಂತಾನು ಸ್ವಲ್ಪ ಕ್ಲೀನ್ ಮನ್ಪೇರು ತುಲೆ ಏತುಂಡು ಮುಳು ಕ್ಲೀನ್ ಮನ್ಪೇರು ಇನ್ನು ಮಣ್ಣನ್ನು ಪೂರ ದೆಪ್ಪುಡು ಕಲ್ಲು ಪೂರ ದೆಪ್ಪುಡು ಅಂಚ ಅಡಿಪ್ಪೆರಂಡು ನೀರು ಪಾಡ್ದು ಅಡಿಪೊಡತೆ ಇಜಿಂದ ಕೆಸರು ಕಿಸಾರಿ ಪೊಮ್ಮುಲು ಬೆಂಡೆಕಾಯಿ ಪಲ್ಯ ಮನ್ಪೆರುಂಡು ನಾನು ರಾತ್ರಿಗೆ ಬಲೆ ಮನ್ಪು ನೆನ್ನೆ ಫುಲ್ಲು ಕ್ಲೀನ್ ಮನ್ಪೆ ನಾನು ಕ್ಲೀನ್ ಮನ್ಪು నేను ವೀಡಿಯೋ ದೆಪ್ಪರೆ ಆಪುಜಿ ದಾಯಪಂಡ ವೀಡಿಯೋ ಗಡಿ ಗಡಿ ಕಟ್ಟ ಅವನುಂಡು ಸ್ಟೋರೇಜ್ ಫುಲ್ ಆತನದು ಆಯ್ತಂದು ಗೊತ್ತಿಜ್ಜಿ ಅಂಚ ಯಾನು ಸ್ಟ್ಯಾಂಡ್ ತುಲೆ ಸ್ಟ್ಯಾಂಡ್ ಹಿಡ್ದಿದ್ದಿತ್ತೆ ಅವು ಎಂಚಕ ತನ್ನಾತಿಗೆ ಕಟ್ಟಾದಿತ್ತು ಯಾನು ನೆಕ್ ಮಣ್ಣು ಜಿಂಜನಗ ದೈ ನಡ್ನಗ ಪೂರ ಅಂಚ ಐಕ್ ಯಾನಿತ್ತೆ ಲಾಸ್ಟ್ಗೆ ಸೋಚ್ಪ ನಿಕ್ಲೆ ವೀಡಿಯೋ ದೆಪ್ಪುಗಂದು ನೆನ್ನೆತ್ತೆ ಅಲ್ಪ ಇದನ್ನು ಮಂತಿನ ವೀಡಿಯೋ ಕಟ್ ಹಾಕೊಂಡು ಪಿರೋದಾಯ್ತನ ಗೊತ್ತಿಜ್ಜಿ ಐಕ್ ಯಾನು ಇತ್ತೆ ನೆನ್ನೆ ಕ್ಲೀನ್ ಮಂತಿದ್ದು ನೆನ್ನೆ ಪೂರ ಕ್ಲೀನ್ ಮಂತಿದ್ದು ಅಡ್ದುಕ್ಕ ಬೆಂಡೆಕಾಯಿ ಪಲ್ಯ ಮನ್ಪೆರೆ ಪೋಯಿ ಬಲೆ ಲೇಟ್ ಅಣ್ಣ ಬೊಕ್ಕ ಕತ್ತಲೆ ಆಪುಂಡು 8 ಗಂಟೆ ಆಡ್ನು ಗೊತ್ತಿಜ್ಜಿ ಏನಿತ್ತೆ ಬೆಂಡೆಕಾಯಿ ಪಲ್ಯ ಮಂತೊಂದುಲ್ಲೆ ಒಂಜಿ 4 ಸ್ಪೂನ್ ದೊತ್ತಿ ಎಣ್ಣೆ ಪಾಡ್ದು ಐಕ್ ಬೆಳ್ಳುಳ್ಳಿ ಪಾಡ್ದು ದಾಸೇಮಿ ಪಾಡ್ಯೆ ಅರ್ದಕ್ಕೆ ಅಂತ ಫ್ರೈ ಅನ್ನಿಡ್ದು ನೀರುಳ್ಳಿಲ ಕಾಯಿ ಮುಂಚೆಲ್ಲ ಒಟ್ಟಿಗೆ ಪಾಡಂದಲ್ಲ ಮತ್ತು ಕಂದು ಬನ್ನಿಟ್ಟು ಫ್ರೈ ಮಂತದ ಅರ್ದಕ್ಕೆ ಟೊಮೆಟೊ ಪಾಡೋಡು ಏನೇ ಒಂತೆ ಉಪ್ಪು ಪಾಡ್ದು ಐಕ ಬೆಂಡೆಕಾಯಿ ಪಾಡಂದಲ್ಲೇ ಬೆಂಡೆಕಾಯಿನ ಆಲ್ರೆಡಿ ಎಣ್ಣೆಡು ಫ್ರೈ ಮಂತದ್ದು ಇದಿತ್ತು ಐಕ್ ಮಿಕ್ಸ್ ಮಂತದ್ದು ಒಂಚೂರು ಮಂಜಳ್ದು ಪೊಡಿ ಪಾಡ್ದು ಮಿಕ್ಸ್ ಮಂತದ್ದು ಒಂತೆ ನೀರು ಪಾಡ್ದು ಮುಚ್ಚೆಲ್ಲ ಮುಚ್ಚಿದೀಯೆ ಅದಕ್ಕೆ ಬೇಯ್ತದೆ ಯಾನು ಉಪ್ಪು ಸರಿ ಉಂಡಂತೂ ಏನು ಉಪ್ಪು ಸರಿ ಇಜ್ಜಂಡು ಐಕ್ ಒಂಚೂರು ಉಪ್ಪು ಪಾಡ್ದು ಅದಕ್ಕೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಅದಕ್ಕೆ ಗ್ಯಾಸ್ ಆಫ್ ಅಂತದ್ದು ಇದೆಯೇ ನನ್ನ ವೀಡಿಯೋ ನಿಕ್ಲೆ ಇಷ್ಟ ಆದಿತ್ತು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಓಕೆ ಬಾಯ್.